ನನ್ನ ಬೇಲೆ ಮನ್ಸೂರು ಆಯ್ತಾ ಕೆತ್ತೆ ಮಿತ್ತಿರುವತ್ತು ಲಾಗ್ ಮಂತ್ ಇಂಚ ಪಂಡ ಒಂಜಿ ಸ್ಟೆಪ್ಪು ಮಿತ್ತು ಪಂಡ ಈ ಸ್ಲ್ಯಾಪ್ ಮುಟ್ಟಡಾತನು ಬೊಂಡವರ ರಪ್ಪದೆ ಪೋಲಿ. Hi guys, welcome back to my YouTube channel. Yanda log mantu levanda ini incline da slab sit out da pura step da pura concrete ini ancha bele pura vaidere ancha code full bele ettinde ante nana bele mantu lere aita concrete mantu dumbu danji log maltide churu shoot video mantide ailla paadu next tule vale bele daglu pura lere ancha log mantu le vale next da video tupa. ಚೂರು ಸ್ಲ್ಯಾಪು ಬಾಕಿ ಇತ್ತು ಐಟ್ ಚೂರು ಸ್ಲ್ಯಾಪ್ ಆತಂಡು ಐಟ್ ಚೂರು ಸ್ಲ್ಯಾಪ್ ಅದು ಜಾಸ್ತಿದ ಒಂಜಿ 90% ಆತಂಡು 10% ಒಂಚೂರು ಏರ್ ಇತ್ತಂಡು ರಡ್ ರೂಮದ ಬೊಕ್ಕ ಬಾತ್ರೂಮ್ ಟಾಯ್ಲೆಟ್ ಅಲ್ಪದ ಪೂರ ಏರ್ ಇತ್ತಂಡು ಚೂರು ಸ್ಲ್ಯಾಪು ಬೊಕ್ಕ ಇದು ಸಿಟ್ ಔಟ್ ಏರ್ ಇತ್ತಂಡು ಸೈಡ್ ಸ್ಟೆಪ್ದ ಪೂರ ಏರ್ ಇತ್ತಂಡು ಅಂಚಿತ್ತೆ ಐನಿತ್ತೆ ಫುಲ್ಲು ಕ್ಲಿಯರ್ ಮನ್ಪೊಡದು ಅಂಚೈತ ಐಕ ಬೇಲೆಗೆ ಒಯ್ದೇರು ಪೂರ ಮುರಣಿ ಇಂದು ಪೂರ ಮರ ಪೂರ ಬುಟ್ಟದ ಆತಂಡು ಚಿತ್ತೇನಿ ಕಾಂಕ್ರೀಟ್ ಬಲೆ ಐತೆ ತುಪ್ಪ ಐತೆ ಬಲೆ ಪೈ. ಬೇಲೆ ಒಂದುಂಡು ಗೈಸ್ ಕೆತ್ತೆ ಮಿತ್ತಿರುವತ್ತು ಲಾಗ್ ಮಂತ್ ಇಂಚ ನನ್ನ ತಿರ್ತು ಬೋರ್ಡ್ ಅಲ್ಪದ ಪೂರ ಸ್ಟೆಪ್ ಅಲ್ಪ ಪೂರ ಕಾಂಕ್ರೀಟ್ ಮಾಡೋದು ಅಲ್ಪದ ಲಾಗ್ ಅಲ್ಪ ಸ್ಟೆಪ್ದ ಅಲ್ಪದಿತ್ತೆ ತೂಪ ಬೇಲೆ ಮಂದೂರು ಕಲ್ಪದ ಇಂಕ್ ಆತ್ಮಲ್ಲ ಹನುಮಂತೆ ರಾಪು ಪಂಡ ಐತೆ ಪೋಡ್ ಹಂಚಿ ಅದು ಮಿತ್ತು ಬೇರೆ ಲಾಪಜಿ ಮಿತ್ತು ಗೊತ್ತ ಫುಲ್ಲು ಶೂಟ್ ಮಂತೋಲಿ ಪಿಂಕ್ಲರ್ಲ ಬಿಡ್ತೀನಿ ಮಳೆ ಪಂಡ ನೀರು ಪಂಪ್ ಬರ್ದಿತ್ತೆ ನೀರು ಪೋಂದುಂಡು ಅಂಚಿತ್ತೆ ಪಿಂಕ್ಲರ್ ಬಿಡ್ತಾ ಒಂಜಿ ರಡ್ಡು ಮೂಜಿ ಪಿಂಕ್ಲರ್ ಪಾಡ್ನೆ ಐತೆ ನಂಜಿ ಪಿಂಕ್ಲರ್ ಪಾಡ ನಾಳೆ ಕುಂಟು ಚಂಡಿ ಹಾಕೊಂಡು ಐತೆ ಅಂಚ ಬೇಲೆ ಮಂತೋಲೇರು ತೂಪ ಅಂತ ಸ್ಟೆಪ್ದ ತೂಪ ಅಂಡಾತೆ ಐನಾತ್ ತೂಪ ಬರೀ ಈ ಅಂಡ ಒಂಜಿ ಮಧ್ಯಾಹ್ನ ಬೇಲೆ ಇಪ್ಪು ನನ್ನ ಬೇಲೆ ಮನ್ಸಿದೆ ಒನಕ್ ಮುಂದೆ ಅದಿಪ್ಪು ಪೊಯ್ಯ ಪುರ ಗಾಳಿಪರ ಜನ ಬದಲಾಗ್ತದೆ ಬೇಲೆ ಅವನುಂಡು ಇಂಥ ಮೂರು ಸೈಡ್ ನೆಟ್ಟು ಪಿಲ್ಲರ್ ಫುಲ್ ಬೇಲೆ ಅಂತ ತುಲ್ಲೇರೆ ಬೇಲೆ ಅಂತ ತುಲ್ಲೇರೆ
ಇತ್ತೆ ಮೂರು ಕೂಡ ಬಂದಿದೆ ನನ್ನ ಅದು ಎದುರುದ ಸಿಟೌಟ್ದ ಪೂರ ಆವಡತ್ತೆ ಫಿರೋದ 2 ರೂಮ್ದ ಸ್ಲ್ಯಾಪ್ ಆವೊಂದುಂಡು ಪಂಡ ಒಂಜಿ ಸ್ಟೆಪ್ಪು ಮಿತ್ತು ಪಂಡ ಈ ಸ್ಲ್ಯಾಪ್ ತುಂಬೆ ಆತನದಿ ಅಂಚ ಬೇಲೆ ಮಂತೊಂದುಲ್ಲೆರ್ ಸ್ಟೆಪ್ಪುದ ಪೂರ ಆತನದಿದೆ ಸ್ಟೆಪ್ಪುದ ಪೂರ ಆಂಡ್ ಕಾಂಕ್ರೀಟ್ ಪಾರ್ದ್ ಇದೆ ಇಪ್ಪದ ಪೂರ ಸೈಡ್ ಏರ್ ಉಂಡು ಅಂಚ ಮುಳ್ಕೊಂಡು ಚೂಡ್ತನಗ ಚಾಪರ್ದಾಯನೇ ಕಟ್ಲ ನನಗೆ ಚೂಡ್ತನಗ ಮಧ್ಯಾಹ್ನ ಲೇಟ್ ಆಗು ನನಗೆ ಒನಸನ್ ಪುನರಲ್ಲಿ ಲೇಟ್ ಅಂತ ಪೂರ ಮುಗಿತೋರ್ ಕಮನ್ ಪೇರಿಂದ ಗೊತ್ತಿತ್ತು ಓಡದು ಅಂಚ ಮತ್ತೆ ಏನಾದ್ರು ಪೊಯ್ಯ ಕಲ್ತಿರ ಪೂರ ಪೊಯ್ಯ ಕಲ್ಪರು ಬಿಜ್ಜಂಡು ಎಂಟ್ಲಿಗೆ ಲೀಕೇಜ್ ಬರ್ತದೆ ಅಂತ ಅಂಚ ಇಂಥ ಪೊಯ್ಯ ಕಾಲ್ಸಿ ಚೂರು ಚೂರು ಕಲ್ಲಿತ್ತು ಮತ್ತೆ ಮಧ್ಯಾಹ್ನ ಒಟ್ಟಾಗಲಿ ಮನ್ಪವನು ಪೋವೇರಾಗಿ ಬೇತೆ ಪ್ಯಾರಂಡಿಗೆ ಅಂಚ ಗೈಸ್ ಫೈನಲಿ ಬೇರೆ ಒಂದು ಗೊತ್ತಿಲ್ಲ ಇದು ಬೇರೆ ಅಂತ ಒಂದಿದೆ ನಾನು ಲಾಗ್ ಮಾಡ್ತೆ ಬಳಸ್ಬೋದು ಅದು ಎಷ್ಟುದು ವರ್ಕ್ ಫೈನಲಿ ಮುಗಿಯೊಂದು ಬರ್ತೇನೆ ಎಂತ ಜೊತ್ತೊಂದಿಲ್ಲ ಸುಗೇರತೆ ಗೈಸ್ ಫೈನಲಿ ಬೇಲೆ ಪೂರ ಆಂಡ್ ಕಾಂಕ್ರೀಟ್ದ ಬೇಲೆ ಪೂರ ಆಂಡ್ ಇತ್ತೆ ಪೂರ ಬೇಲೆರ್ ಪೋಯಿರಿತ್ತೆ ಪೇಟೆಗ್ಲ ಪೋದು ಬತ್ತನೆ ಅಂಡ ಸಂಬಳ ಪೂರ ಆವಡಿತ್ತಿನ ಬೇಗ್ಲಿಗೆ ಅಂಚೆ ಕೊರಿಯಿರಿತ್ತೇನೆ ಪೇಟೆಗೆ ಪೋದು ಹತ್ತನೆ ಮತ್ತೆ ಬಲ್ಲಿನಿಗೆ ಪೂರ ಫಿನಿಶ್ ಆಯ್ನ ಬೇಲೆ ತೂಪವೆ ನೆಟ್ಟೆ ಬರ್ತೊಡದೆ ಏನಿಡೆ ನೆಟ್ಟೆ ಫೈರೆಲ್ಲ ಗೊತ್ತಿಜ್ಜಿ ಸ್ಟೆಪ್ಪುಡೆ ಅಂದೆ ಒಂದು ನಿಮಿಷ ಪೋದು ಬರ್ಪು ನಿತ್ತು ತೂಪವೆ ನಿಗ್ಲಿಗೆ ಒಂದು ಇತ್ತೆ ತೂಪವನ್ನ ಸ್ಲ್ಯಾಪ್ ಪಂಡ ದುಂಬೆ ಆಯ್ನವು ಪಂಡ ಚೂರು ಮಂತಿತ್ತ ಬುಕ್ಕ ನೆಕ್ ಒಂಜಿ ಸ್ಟೆಪ್ ಎತ್ತರ ಮಂತದ್ದು ಸ್ಲ್ಯಾಪ್ ಮಂತನೆ ಪಂಡ ಅರ್ಧ ಮಂತದಿತ್ತೆ ಪಂಡ ನೆಂಕ್ಲೆಗೆ ಅರ್ಜಿ ಬಾರ್ದು ಮಂತಿತ್ತು ಚಿತ್ತ ನೆಕ್ಸ್ಟ್ ಸ್ಲ್ಯಾಪ್ ನಿತ್ತೆ ನೆಕ್ ಮಂತೇನೆ ಒಂದು ಈ ಸ್ಲ್ಯಾಪು ದುಂಬೆ ಆಯ್ನವು ನಿಂದಿತ್ತೆ ಆಯ್ನ ಸ್ಲ್ಯಾಪು ಪೂರ ನೈಸ್ ಮಂತ್ ಪೋತೀರಿ ಗೊತ್ತದ ಸ್ಟೆಪ್ದ ತೂಪವೆ ಪೋಪೆನೆ ಟೊಯ್ಟೇನ ಬರ್ತದೆ ಪೋಡಾತಿ ನೆಗ್ಲಿ ತೂಪ ಹೊಡತಿ ಗಾಟ್ ನೆಗ್ಲಿಗೆ ಪೇನೆಲ್ಲ ಮಿತ್ತು ಬತ್ತೆ ಮತ್ತೆ ಸಿಟ್ಔಟ್ ದನಿಗೆ ತೂಪ ಒಂದು ಸಿಟ್ಔಟ್ದ ಇದರ ಫ್ರಂಟ್ ಇಂಚ ಬರ್ಪುಂಡು ಪಿಲ್ಲರ್ಗೆ ಗಟ್ಟಿ ಅಂತೀರ ಹಾಗೆ ಮುಂಚ ಎತ್ತರಡೊಂಜಿ ಪಾರ್ದೇರು ಫೈನಲಿ ಬೇಲೆ ಮುಗ್ಗಿನ ಒಂಜಿ ನಲ್ಲ ಬೇಲೆ ಒಂಜಿ ಸ್ಲ್ಯಾಪ್ದ ಹಣ ಸಾರ್ನೆ ಹಣ ತೆಪ್ಪನೆ ಖರ್ಚಿಂಕ್ಲಿ ಅದು ಕಾಸು ಆವಡತಿ ಒಯ್ಯೊಟ್ಟು ಹೆಂಚ ನಾನು ಮನ್ಪುಂಡು ಇಲ್ಲೊಂಜಿ ಆವಡತಿ ಮನೆ ಕಟ್ಟಿ ನೋಡು ಮದುವೆ ಆಗಿ ನೋಡು ಹೆಂಚ ಆತನು ನಿಗ್ಲಿಗೆ ಈತ್ನಟ್ಟ ಗುಳೈದ ಪೂರ ಕರೆಕ್ಟ್ ತೂಪದ ಜೊತೆ
ನೆಕ್ಸ್ಟ್ ಅದು ತೂಪವೇ ಐತೆ ಪಂಡ ಈ ತೂಪ ದಾದ ಪಂಡ ಉಲೈ ಪೂರ ಫುಲ್ ಕಜ್ಜ ಒಂದು ಐಟಮ್ ಆಗ್ಲ ಪೂರ ಉಂಡು ಅಂಚ ಅಂಚ ನೆಕ್ಸ್ಟ್ ದಿನ ಲಾಗ್ಡ್ ತೂಪವೇನೆ ಪಂಡ ಚೂರು ಫಿನಿಶ್ ಆಗಿ ನಡ್ದಕ್ಕೇನೆ ಇತ್ತೆ ಆಲ್ರೆಡಿ ಪಿದೈದು ಪೂರ ತೀಯರತೆ ತುಲೆ ಫುಲ್ಲು ಕ್ಲೀನ್ ಆಂಡಿತ್ತಂಜಿ ಮಲ್ಲ ಸ್ಲ್ಯಾಪ್ದ ಬೇಲೆ ಪೂರ ನಡತ್ತದಾಂಡ್ ಮತ್ತು ಉಲೈದ ಬೇಲೆ ಅರೌಂಡ್ ಸಾರ್ನೆ ಟೈಲ್ಸ್ ಪೈಂಟ್ ಬೊಕ್ಕ ಕಿಚನ್ದ ವರ್ಕ್ ಪೂರ ಉಂಡು ಮಸ್ತ್ ನನ್ನದ ಈತ್ನಡ ಮಂತ್ ಜಾಸ್ತಿ ಖರ್ಚು ನಾನು ಉಂಡು ಅಂಚ ಐನ್ ಪೂರ ಉಲೈದ ಲಾಗ್ ಪೂರ ನೆಕ್ಸ್ಟ್ ಲಾಗ್ಡ್ ತುಪ್ಪವೇನೆ ನೆಕ್ಸ್ಟ್ ಲಾಗ್ ಅಂಡ ಚೂರು ಟೈಮ್ ದತನು ಅಂಚ ಆದುಕ್ಕ ಪೂರ ಕ್ಲೀನ್ ಆದುಕ್ಕ ಏನೇ ಈ ಲಾಗ್ಡ್ ಪಾಡುವೆ ಇಪ್ಪಂಚ ದಾದ ಪಂಡ ಇಂಕ್ಲೆಗ್ ತಾರಂಜಿ ಬಾರಿ ಮುಟ್ಟಡಾತನು ಬೊಂಡ ಬರ ರಪ್ಪ ದೆಪ್ಪೊಲಿ ನೀವು ಮೂಲೆ ತಾರುಂಡು ಇಲ್ಲದ ಎದುರುಡೆ ಬೊಕ್ಕ ಅವು ಒಂಜಿ ಫ್ರಂಟ್ಡೆ ಇನ್ನೊಂಜಿ ಇಲ್ಲದ ಸೈಡ್ಡೆ ಉಂಡು ಬೊಕ್ಕ ಎಂಕ್ಲ ಉರಮಲ್ ಬೈಲ್ ಫುಲ್ಲು ತೋಜುನು ಮಿತ್ತು ಉಂತುನ ಇಂಚ ಫುಲ್ಲು ತೋಜುನು ಮಾತ್ರ. ಓಕೆ ಗೈಸ್ ಕ್ಲಿಯರತೆ ಪೂರ ಎಂಕ್ಲೆ ಇಲ್ಲದ ಸ್ಲ್ಯಾಪು ಬೊಕ್ಕ ಇದ್ರದ್ದು ಸಿಟೌಟ್ದ ಬೇಲೆ ಪೂರ ಕಾಂಕ್ರೀಟ್ದ ನಾನು ಎನ್ನೆ ಲಾಗ್ ನೆನ್ ಮಂತುಂದುಲ್ಲೆ ಏರ್ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಇಂಚೆನೆ ಸಪೋರ್ಟ್ ಪಾಡು ನಿಗ್ಲ ಪೂರ ಸಪೋರ್ಟ್ ಇಡೋದು ನಮ್ಮಲ್ಲ ಅಂಚ ಸಬ್ಸ್ಕ್ರೈಬ್ ಮನ್ಪಂದು ನನಗೆ ಮನ್ಪುಲೆ ಲಾಗ್ ನಾನು ಎನ್ನು ಮಂತುಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ಟೇಕ್ ಕೇರ್ ಬಾಯ್.